ಬಸ್ಸಜ್ಜಿ ಪಂಡದ ರಡ್ದಿ ನಟಿಂಚಿ ಮಂತೆ ಪಸ್ತ ಮಾರಮಲ್ಪ ಅಂಚನೆ ನಮ್ಮ ಪಿದಾಡ್ದ ವಿಶ್ವದ ಎನ್ನ ಸೆಕೆಂಡ್ ಫೇವ್ರೆಟ್ ಸಿಟಿ ದಂಚಿ ಇಂಡಿಯಾದ ಎನ್ನ ಫೇವ್ರೆಟ್ ಸಿಟಿ ದಂಚಿ ಗೊತ್ತಾಜಿ ಕುಡ್ಲದಂಚಿ ಪಿದಾಡೋನಲ್ಲ. ನಮಸ್ಕಾರ, ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡದಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಕುಡ್ಲದಂಚಿದ ಎಣ್ಣೆ ಪಾಡನ್ನ ವಿನೆಗರ್ ಗಲಸನ್ನ ಉಪ್ಪಾಡ್ ಕೇಂದರೆ ಇಜ್ಜ ಸಕ್ಕರೆ ಗಲಸನ್ನ ಕ್ವಾಚಸ್ ಕೇಂದರೆ ಬಲೆ ನಮ್ಮ ಪ್ರಕೃತಿ ಫುಡ್ ಹೋಮ್ ಪ್ರೊಡಕ್ಟ್ಸ್ ತಂಚಿ ಪೊಕ್ಕ ಅವು ಕುಡ್ಲಾದ ಶಕ್ತಿನ ಗರ್ಡ್ ಉಂಡು ಬಲೆ ಈಗ ಬಿದ್ದಾಳ್ಗೆ ನಮ್ಮಟ್ಟು ಪ್ರಕಾಶ್ ಪ್ರಭುಲ್ಲಿ ಪ್ರಕೃತಿ ಫುಡ್ಸ್ ಓನರ್ ಸರ್ ಹೇಳಿಲ್ಲ ಸೌಖ್ಯ ಪ್ರಕೃತಿ ಫುಡ್ಸ್ ಬಗ್ಗೆ ನಮಗೆ ವೀಕ್ಷಿಕೆ ಎರಡು ಪಾತ್ರ ಈಕ್ಲ ಸುಧಾರಿ ಇಂಚ ಸುಧಾರಿ ಕಡಿಮೆ ಅಂತ ದಾದಾಮತ ಪ್ರೊಡಕ್ಷನ್ ಅದಕ್ಕೆ ನಮಗೆ ವೀಕ್ಷಿಕೆ ಸರ್ ಆ್ಯಕ್ಚುಲಿ ಪ್ರಕೃತಿ ಫುಡ್ಸ್ ಬಂದ್ರೆ ಸದಾ ಸ್ಟಾರ್ಟ್ 98 ಸ್ಟಾರ್ಟ್ ಮಾಡ್ತಾರೆ 98 ಸ್ಟಾರ್ಟ್ ಮಾಡ್ತೀನಿ ಶ್ಯಾಮಲ ಶಾಸ್ತ್ರಿ ಬಂದು ಆರು ಸ್ಟಾರ್ಟ್ ಮಾಡ್ತದೆ ಒಂದು ಇಲ್ಲಡೆ ಮತ್ತು ಸ್ಟಾರ್ಟ್ ಮಾಡ್ತಿರ್ತಾರೆ ಮತ್ತು ಪಕ್ಕ ಅವೇನು ಒಂದು ನಮ್ಮ ಸಂತೆ ಮತ್ತು ಸಂತೆ ಸ್ಟಾಲ್ ಮತ್ತು ಮತ್ತೊಂದಿರ್ತಾರೆ ಐಟು ಪುರಾಟಕ್ಕೆ ಈ ಕೆನರಾ ಬ್ಯಾಂಕ್ ಅಂತೆಲ್ಲ ಮತ್ತು ಕ್ಯಾನ್ ಉತ್ಸವ ಅಂತ ಮತ್ತು ಸ್ಟಾಲ್ ಕೊಡುತ್ತೆ ಐಟು ಬೋದು ಮಾರುವಂತ ಕ್ಯಾನ್ ಉತ್ಸವ ಮಾತ್ರಬೋದು ಕೊರೊಂದು ಮಾರುವಂತ ಅಲ್ಪ ಅಂಚೆ ಕೆಲವು ಹಲಸು ಅಂಚೆ ಇಂಚೆ ಮಾತ್ರ ಕೆಲವು ಸ್ಟಾಲ್ಸ್ ಉಂಟು ಐಟ್ ಇವೆಂಟ್ ಅಟೆಂಡ್ ಮಾತ್ರ ಮಾರುವಂತ ಕ್ರಮೇಣ ಕಸ್ಟಮರ್ ಕೇಳಿದ ಬಕ್ಕ ಕೆಲವು ಅಂಗಡಿಲ್ಲ ಮತ್ತು ಹೆಸರು ಮಾಡ್ತಾರೆ ಅಂಚಾದ್ರೆ ಯಾರಿಗೆ ಒಂದು ಹೆಲ್ಪ್ ಮಾಡ್ತಾರೆ ತಗೊಂತೆ ಕನ್ನ ಕಾಲೇಜ್ ಅಂಚಾವ್ರಿಗಂತೆ ಅರೆ ಇದು ಮಾರ್ಕೆಟಿಗೆ ಮಾತ್ರ ಸಾಲ ಕಣಾಯ ಐಕೆ ಮತ್ತೆ ಎಲ್ಲ ಫ್ರೀ ಟೈಮ್ ತಗೊಂತೆ ಅಂಚಾದ್ರೆ ಯಾನ್ ಬಕ್ಕ ಜಾಬ್ ಬ್ಯಾಂಗ್ಳೂರ್ ಪಾಯ ನಾನು ಐ ಟಿ ಇಂಜಿನಿಯರ್ ಅಂಚಾದ್ರೆ ಪಕ್ಕ ಅರೆಗೆ ಏಜ್ ಆಡು ಕುಂಜೋಕ್ರೆ ಅಂಚಾದ್ರೆ ಅರೆಗ್ಲ ಏಜ್ ಆಡು ಚಾರ್ ಬಕ್ಕ ನೋಡಕ್ಕೆ ಏನಾದ್ರೆ ಇದು ಕಂಟಿನ್ಯೂ ಮಲ್ಕೊಂಡಂತೆ ರೆಡ್ ಆಯ್ತು ನಿಜನ ಆತ ಬಂಗಬಾರ್ದು ಮಸ್ತ್ ಹಾರ್ಡ್ ವರ್ಕ್ ಮಾಡಿದೆ ಮಿತ್ತು ಮುಟ್ಟಕ್ಕಂತ ಬಂದು ಮಲ್ಕೊಂಡು ಬಂದಿದ್ದತ್ತೆ ಐಕೆ ಪಕ್ಕ ಫೈನ್ ಡೇ ಎಂಕ್ಲಾಂಡ್ ಅವು ನನ್ನ ಬೇರೆ ಬುಕ್ ನಡೆದು ತೂಕ ಒಂದು ಕಾವಾಡ ಇದನ್ನ ಇನ್ನಿಕ್ಲ ಬೇಲೆದ ಆಯ್ತದೆ ಸಂಬಳ ಏತ್ ಆಯ್ತದ್ದು ಕಂಪನಿ ಅಡ್ಡೆ ಆಯ್ತಿದ್ದು ಅಂಡಲ್ಲ ಬೇಲೆದ ಆಯ್ತಿದ್ದು ಅಂದ್ರೆ ಬಿಡುದು ಫೈನ್ ಡೇ ರಿಸೈನ್ ಮತ್ತು ಸೀದಾ 6 ಪಣ್ಣೆ ಸೀದಾ ಬರ್ತಾರೆ ಪಕ್ಕ ಬರ್ತದೆ ಪಕ್ಕ ಎಂಕಲು ಟೇಕ್ ಓವರ್ ಮಾಡ್ತಾರೆ ಅವೇನು ತೀರಾ ಕಂಟಿನ್ಯೂ ಮಾಡ್ತಾ ಕೆಲವು ಮಾತ್ರ ಪ್ರೊಡಕ್ಟ್ಸ್ ಮಾತ್ರ ಆ್ಯಡ್ ಮಾಡ್ತಾ ఒక మార్కెట్ ಅಂತ ಮಾಡುವಂತ ఒక ಆನ್ಲೈನ್ ಮಾಡ್ತಾ ಬರ್ತಾ ಏಕಲತೆ ಪ್ರಕೃತಿ ಫುಡ್ಸ್ ಬಂದು ವೆಬ್ಸೈಟ್ ಇದೆ ವೆಬ್ಸೈಟ್ ಲೈಕ್ ಐಟಮ್ ಅಂತ ತಿಳ್ಕೊಂಡು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ www.prakritifood.in ಅಂತೆ .com ಡಿಸ್ಕ್ರಿಪ್ಷನ್ ಕೊಡುತ್ತೆ ಅದಕ್ಕೆ ಕ್ಲಿಕ್ ಮಾಡ್ತದೆ ಅದನ್ನ ಪೂರ ಪ್ರಾಡಕ್ಟ್ನ ನಿಮಗೆ ಹೋಗ್ಬೋದು ಅವನ್ನ ಆರ್ಡರ್ ಮಾಡ್ತಾರೆ ಅವತ್ತಂದೆ ಅಮೆಝಾನ್ ಫ್ಲಿಪ್ಕಾರ್ಟ್ ಉಂಟೆ ಅಮೆಝಾನ್ ಫ್ಲಿಪ್ಕಾರ್ಟ್ ಲಿಸ್ಟಿಂಗ್ ನನ್ನ ಬರ್ರಿ ಅಂದ ಪಕ್ಕ ಈ ಲೋಕಲ್ ಸ್ಟೋರ್ಸ್ ಕುಡ್ಲಡೆ ಜನತಾ ಬಜಾರ್ ಅಚಲ್ ಕ್ಯಾಶ್ ಬಕ್ಕ ಪಲ್ಗುಣಿ ಬಕ್ಕ ಬಾಳಿಗ ಕೆಲವಂತೆಲ್ಲ ಸೂಪರ್ ಮಾರ್ಕೆಟ್ಸ್ ಮಾತ್ರ ಕೆಲವು ಸ್ಟೋರ್ಸ್ ಮಾತ್ರ ಉಂಟು ಉಡುಪಿ ಜೇನು ಸೊಸೈಟಿ ಉಂಟು ಬಕ್ಕ ನವಮೀಡು ಉಂಟು ನವಮೀಡು ಬ್ರಹ್ಮವರ ನವಮೀಡು ಉಂಟು ನವಮೀದಕ್ಲ 3 ಸ್ಟೋರ್ ಉಂಟು ಮುರುಬಿದ್ರೆ ಕಾರ್ಕಳ ಇನ್ನು ಪ್ರಾಡಕ್ಟ್ಸ್ ಬಗ್ಗೆ ಸರ್ ತಿಳ್ಳೆ ಈಗಲೂ ಎಕಡೆ ಪಂಡ ಜಾಮೂನ್ ಜ್ಯೂಸ್ ಉಂಟು ಇಂದು ಜಾಮೂನ್ ಜ್ಯೂಸ್ ನೆಕ್ ಇಂಕ್ಲು ಸಕ್ಕರೆದೆಲ್ಲ ಪಾಡುಜಿ ಸರ್ ಸಕ್ಕರೆದೆಲ್ಲ ಪಾಡುಜಿ ಬೊಕ್ಕ ನೆಕ್ ಇಂಕ್ಲು ಇಡೀ ಪುನಃ ಇದು ನೇರಳೆ ಬೀಜ ಸಮೇತ ಪಾಡ್ದು ಜ್ಯೂಸ್ ಮಲ್ಪ ಆ್ಯಕ್ಚುಲಿ ಏನು ಕಡೆ ಪಂಡ್ಲಕ್ಕನೆ ನೆಟ್ಟು ಬೀಜಡೆ ಎಡ್ಡೆ ವಿಟಮಿನ್ಸ್ ಇತ್ತು ನಡ್ದಾರ ಎಂಕುಲ್ ನೆಕ್ ಬೀಜ ಸಮೇತ ಜ್ಯೂಸ್ ಪಾಡುವ ನೆಟ್ ಓವೇ ರೀತಿ ಕಲರ್ ಎಸೆನ್ಸ್ ಪಾಡುಜಿ ಮತ್ತು ಸಕ್ಕರೆ ಸಕ್ಕರೆ ಇಂದು ಶುಗರ್ ದಕ್ಲಿಗೆ ಭಾರಿ ಅಡ್ಡೆ ಸರ್ ಆ್ಯಕ್ಚುಲಿ ಆ ನೇರಳೆ ಹಣ್ಣು ಜನರಲ್ ಅದು ನೇರಳೆ ಹಣ್ಣು ದಾದ ಮಲ್ಪರ್ ಪಂಡ ಶುಗರ್ ದಕ್ಲಿಗೆ ಎಡ್ಡೆ ಬಂದು ನೇರಳೆ ಹಣ್ಣು ತಿನ್ಪೇರೆ ಬಿತ್ತಿನ ದಕ್ಕುವೇರೆ ನಿಜವಾದ ತಿನ್ನೋಡ ಏನ ಬಿತ್ತು ಅಂಚಾದ ಎಂಕುಲ್ ನೆಕ್ಕದಾದ ಮಲ್ಪರ್ ಪಂಡ ಬಿತ್ತು ಸಮೇತ ಪಾಡ್ದು ಜ್ಯೂಸ್ ಮಲ್ಪ ಬೊಕ್ಕ ಒವೇ ರೀತಿ ಕಲರ್ ಎಸೆನ್ಸ್ ದಾಲ ಪಾಡುಜಿ ನ್ಯಾಚುರಲ್ ಅದು ನೆಟ್ಟದಾದ ಇನ್ನೊಂದು ಅವೇ ನೆಟ್ಟು ಮತ್ತೊಂದಿಲ್ಲ ಬೊಕ್ಕ ನೆಟ್
ಜಾಮೂನ್ ಆಮ್ಲ ಉಂಡು ನೆಕ್ ಜಾಮೂನ್ ಸೀಡ್ಸ್ ಪೂರ ಪಾಡುವ ಬೊಕ್ಕ ಒಂತೆ ಆಮ್ಲ ಜ್ಯೂಸ ಒಂತೆ ಪಾಡುವ ವಿಟಮಿನ್ ಸಿ ರಿಚ್ ವಿಟಮಿನ್ ಸಿ ಉಪ್ಪುಂಡು ಆಂಟಿ ಆಕ್ಸಿಡೆಂಟ್ ಪ್ರಾಪರ್ಟೀಸ್ ಮಾತ್ರ ಪ್ರಾಪರ್ಟಿ ಉಪ್ಪುಂಡು ಪಂದೆ ಎಂಕ್ಲು ಮಾತದ ಇಂದು ಶುಗರ್ ದಕ್ಲಿಕ್ಕೆ ಇನ್ನಿಲ್ಲ ಶುಗರ್ ದಕ್ಲಿಗೆ ಬಾರಿ ಇಟ್ಟೆ ಮಸ್ತ್ ಜನ ಎಂಕ್ಲ ಫೀಡ್ಬ್ಯಾಕ್ ಕೊಡ್ತಾರೆ ನಿಕ್ಲ ಪ್ರಾಡಕ್ಟ್ಸ್ ಡಟ್ಟೆ ಎಂಕ್ಲಿಗೆ ಹೆಲ್ಪ್ ಆತಂಡು ಬಂದು ಮಸ್ತ್ ಜನ ಫೀಡ್ಬ್ಯಾಕ್ ಕೊಡ್ತಾರೆ ಸರ್ ಅಂಚನೆ ಇಂದು ಜಾಮೂನ್ ಇದು ಕರೆಯಲ್ಲ ನೆಕ್ ಸೇಮ್ ಆಸ್ ಯೂಶುವಲ್ ಜಾಮೂನ್ ಅಂಚನೆ ಉಂಡು ವಿತ್ ಸೀಡ್ಸ್ ಸಮೇತ ಕಂಚಲ ಆಡ್ ಮಾಡಿ ಕಂಚಲ ಶುಗರ್ ದಕ್ಲಿಗೆ ಬಾರಿ ಶುಗರ್ ದಕ್ಕಲೆ ಕಂಚಲ ಬಾರಿ ಐತೆ ಬಾರಿ ಫಾರ್ ಎಕ್ಸಾಂಪಲ್ ಮಾಡ್ಕೊಳ್ಳೋಣ ಇಂಕ್ಲ ಆರೆಂಜ್ ಜ್ಯೂಸ್ ಮಲ್ಪ ಇಂದಕ್ಕೆ ಇಂಕಲ ಸ್ಕಿನ್ ದ ಕಲರ್ ಆಯ್ತಾ ಸ್ಕಿನ್ ಕಲರ್ ಎಕ್ಸ್ಟ್ರಾಕ್ಟ್ ಮಾಡ್ತು ಮಲ್ಪುನು ಈಗ ಜನರಲ್ ಅದು ಮಾರ್ಕೆಟ್ ಇರ್ತದೆ ಆರೆಂಜ್ ಬಣ್ಣ ಫುಲ್ ರೆಡ್ ಉಪ್ಪುಂಡು ಇಂಕಲ್ ನತ್ತಲೆ ಇಂದು ಇತ್ತ ಸ್ಕಿನ್ ದ ಕಲರ್ ಬೈ ಇದ್ದೇ ಇದನ್ನ ಒಂದೆಲ್ಲ ಎಂಕಲ್ ಕಲರ್ ಎಸೆನ್ಸ್ ಪಾಡುಜಿ ಎಂಕಲ ಪೂರ ಜ್ಯೂಸ್ ಲಂಚನೆ ಓ ಎಂಕಲ ಕಲರ್ ಎಸೆನ್ಸ್ ಪಾಡುಜಿ ಜನರಲ್ ಮಾರ್ಕೆಟ್ ಇರುತ್ತೆ ಕಲರ್ ಇದ್ದಂದೆ ಉಜ್ಜೆ ಇಜ್ಜಿ ಸರಿ ಇನ್ನೇನು ಪೂರ ಒಂಜಿ ಲೋಟದು ಒಂಜಿ 3-4 ಸ್ಪೂನ್ ಜ್ಯೂಸ್ ಪಾಡ್ದು ಫುಲ್ ನೀರು ಪಾಡ್ದು ಬರ್ಪುನ ಲೈಕ್ 1:4 ವಾಟರ್ ಆಡ್ ಮಾಡ್ಕೊಡು 1:4 ವಾಟರ್ ಅಂದ ಪೂರೆಟ್ಲ ಅಂದ ಸರ್ ಬೊಕ್ಕ ಬಿರಿಂಡ ಜ್ಯೂಸ್ ಮಾಡ್ಪ ಕೋಕಮ್ ಇಂದಕ್ಕೆ ಎಂಕುಲು ಇಡೀ ಪುನರ್ಪಳಿ ಎಂಕುಲು ಕಂತದ್ದು ಎಂಕುಲೆ ಚೋಲಿ ಮಲ್ತದ್ದು ಜ್ಯೂಸ್ ಮಲ್ಪ ಒವೇ ರೀತಿ ಕಲರ್ ಎಸೆನ್ಸ್ ಪಾಡುಜಿ ನೆಕ್ಕಲ ಬೊಕ್ಕ ನೆಟ್ ವಿದೌಟ್ ಶುಗರ್ ಎಲ್ಲ ಬರ್ಕೊಂಡು ಅವೇನು ಜ್ಯೂಸ್ ಮಾತ್ರ ಪರ್ರಲ್ಲ ಎಡ್ಡೆ ಪಂಡ ಶುಗರ್ ದಾಖಲೆ ಮಾತ್ರ ಅವೇನು ಅರ್ಜೆಂಟಿಗೆ ಸಾರು ಮಲ್ಪರಲ್ಲ ಬಾರ್ಲಾಕ ಕೊಕ್ಕಂದ ಸಾರು ಮಲ್ಪಿರ ಕೊಕ್ಕಂ ಸಾರು ಮಲ್ಪನ ಉತ್ತರ ಕನ್ನಡ ಬಾರಿ ಪಾಪ್ಯುಲರ್ ಗೋವಾ ಕೊಂಕಣಿ ಸ್ಟೈಲ್ ಕೊಂಕಣಿ ಬಾರಿ ಒಂದು ಕೊಕ್ಕಂ ಜ್ಯೂಸ್ ಅತ್ತೆ ಒಂದು ಕೊಕ್ಕಂ ಮಲ್ತಿರ್ತಾರೆ ಪಡ ಅವ್ರಿ ಇನ್ನೊಂದು ಸುಳ್ಯ ಪುತ್ತೂರು ಪೂರ ದಕ್ಷಿಣ ಕನ್ನಡ ದಕ್ಷಿಣ ಕನ್ನಡ ಮಾತ್ರ ಪೋದು ಎಂಕುಲೆ ದೆದ್ದದ ಕಣಪ್ಪ ಅದೇ ನಿಕ್ಲ ಇನ್ವಾಲ್ವ್ ಆದ ಪ್ರೊಕ್ಯೂರ್ಮೆಂಟ್ ಅದೇ ಪಂಡ ಎಂಕಲ್ ಒಂಜಿ ನನ್ನೊಂದು ಉದ್ದೇಶದ ಪಂಡ ಸರ್ ಎಂಕಲ್ ಡೈರೆಕ್ಟ್ ಉಳೆಪನ ಅಕ್ಲೆಗೆ ಒಂದು ಹೆಲ್ಪ್ ಆಪಿಲ್ಲ ಇಂದಿನಾಂಡ ಮಾರ್ಕೆಟ್ ಅಂತ ಮಧ್ಯವರ್ತಿನ ಎಲಿಮೆಂಟ್ ಇನ್ನೇನು ಎಂಕಲ್ ಸೀದಾ ಎಂಕಲೆ ಪೋದು ಕಂತದ್ದು ಬಕ್ಕೊಂಜಿದ ಪಂಡ ಎಂಕಲ್ ಫ್ರೆಶ್ ತಿಕ್ಕೊಂಡು ಮರ ಎಂಚ ಫ್ರೂಟ್ಸ್ ಎಂಚ ಉಪ್ಪುಂಡು ಬಂದ್ಲ ಎಂಕಲ ಗೊತ್ತುಕೊಂಡು ಬಕ್ಕೊಂದು ಸರ್ ಎಂಕಲ ಜಿಂಜರ್ ಲೈಮ್ ಒಂದು ಮಲ್ಪ ಇಂದು ಅಸಿಡಿಟಿ ತಕ್ಲಿಕ್ಕೆ ಬರೋ ಬಾರಿ ಅಡ್ಡೆ ಸರ್ ಒಂದು ಶುಗರ್ಲೆಸ್ ಈ ನೆಟ್ ಶುಗರ್ಲೆಸ್ ಉಂಡು ವಿದ್ ಶುಗರ್ ಉಂಡು ಅದೇ ನೆಕ್ ಎಂಕಲು ಶುಂಠಿ ಬೊಕ್ಕ ಲಿಂಬೆ ಬೊಕ್ಕ ಒಂದು ಸಕ್ಕರೆ ತಿಂದ್ರೆ ಸಕ್ಕರೆ ಪಾಡು ಬೊಕ್ಕ ಒಂಜಿ ಸಕ್ಕರೆ ಜಾನೆನಲ್ಲ ಬೊಕ್ಕ ಒಂದು ಸೋಡಾ ದೊಟ್ಟೆ ಲಾಯ್ಕ ಇನ್ನು ಸೋಡದೊಟ್ಟಿಗೆ ಇಂದು ನನ್ನಾರಿ ಜ್ಯೂಸ್ ಒಂದು ಉಂಟು ಸರ್ ಅವಳ ಸೋಡದು ಬಾರಿ ಅಡ್ಡೆ ಹಾಕೊಂಡು ಅದೇ ಅಂದ ಒಂದು ಲಂಚಿನತೆ 1:4 ಅತೆ ಸೇಮ್ ಸರ್ 1:4 ಈಗ ಪೂರ ಜ್ಯೂಸ್ಲ 1:4 ವಾಟರ್ ಆಡ್ ಅಂತ ಇನ್ನು ನನ್ನಾರಿ ಜ್ಯೂಸ್ ಪಂತೇನೆ ಇಂದ್ರೆ ಮುಲ್ಪ ಲೋಕಲ್ ಸೊಗದೆ ಬೇರು ಪಂಪೇರೆ ಸೊಗದೆ ಬೇರು ನಾಮದೆ ಬೇರು ಮತ್ತೆ ಪಂಪೇರೆ ಆಯ್ತಾ ಜ್ಯೂಸ್ ಇಂದು ಬಾಡಿ ಹೀಟಿಗೆ ಮತ್ತೆ ಬಾರಿ ಅಡ್ಡೆ ಸರ್ ಬಾಡಿ ಹೀಟ್ ಆಪಿನಕ್ ಬೊಕ್ಕ ರಕ್ತ ಶುದ್ಧಿಗೆ ಬೊಕ್ಕ ಉರಿ ಮೂತ್ರ ಪೋಪಿನಕ್ ಮಾತಾಡತ್ತೆ ಐಕ ಪೂರ ಬಾರಿ ಅಡ್ಡೆ ನೆಲ್ಲಿಡ್ ವಿದೌಟ್ ಶುಗರ್ ಮಲ್ಪ ಇಂದು ಡೈಟಿಂಗ್ ಮತ್ತೆ ಬಾರಿ ಅಡ್ಡೆ ಬೊಕ್ಕ ರಿಚ್ ವಿಟಮಿನ್ ಸಿ ಇಪ್ಪುಂಡು ಒಂದು ಶುಗರ್ಲೆಸ್ ಇನ್ನು ಶುಗರ್ಲೆಸ್ ನೆಟ್ ವಿತ್ ಶುಗರ್ ಎಲ್ಲ ಉಂಟು ಇನ್ನು ವಿತ್ ಶುಗರ್ ರೆಡ್ ಆಪ್ಷನ್ ಉಂಟು ರೇಟ್ ಡಿಫರೆನ್ಸ್ ಬರ್ಬಿಡ ಸೇಮ್ ರೇಟ್ ಬೊಕ್ಕ ಆರೆಂಜ್ ಜ್ಯೂಸ್ ಇನ್ನೇನು ಎಂಕಲು ಆರೆಂಜ್ ಜ್ಯೂಸ್ ನೆಕ್ಕಿತ ಕಲರ್ ಉಂಟದೆ ಈಗ ಮಾರ್ಕೆಟ್ ತೂಪರ ಆರೆಂಜ್ ಪಂಡ ಡಾರ್ಕ್ ಆರೆಂಜ್ ಒಪ್ಪುಂಡು ಇಂದು ಎಂಕಲ್ ಆಯ್ತಾ ಸ್ಕಿನ್ ದ ಕಲರ್ ಎಕ್ಸ್ಟ್ರಾಕ್ಟ್ ಮಾಡ್ತೀನ ಬೊಕ್ಕ ಓವೇ ಕಲರ್ ಎಸೆನ್ಸ್ ಪಾಡುಜಿ ಆಯ್ತಾ ಸ್ಕಿನ್ ದ ಕಲರ್ ಎಕ್ಸ್ಟ್ರಾಕ್ಟ್ ಮಾಡ್ತೀನಿ ಜಸ್ಟ್ ಯೆಲ್ಲೋ ಇಶ್ ಬೈದಂడి ಇಂಜಿನಿಯರ್ ಇಂಚ ಜನರಲ್ ಮಾರ್ಕೆಟ್ ಆರೆಂಜ್ ಜ್ಯೂಸ್ ಪಂಡ ಆರೆಂಜ್ ಕಲರ್ ಒಪ್ಪುಂಡು ಯೆಲ್ಲೋ ಇಶ್ ಉಂಟು ಯೆಲ್ಲೋ ಇಶ್ ಸ್ಕಿನ್ ಕಲರ್ ಟೇಸ್ಟ್ ಮಾತ್ರ ಸೇಮ್ ಉಂಟು ಪಂಡ ಇದಕ್ಕೆ ಇದು ಎಸೆನ್ಸ್ ಪಾಡ್ದಿನ ಅಂತ ಇಂದು ಕೊರ್ಪುಜಿ ಎಸೆನ್ಸ್ ಇದಕ್ಕೆ ಎಂಚ ಮಾಡ್ಕೊಂಡು ಪಂಡ ನಾಳೆ ಪರಿಗರ ಬಾರಿ ಖುಷಿ ಹಾಕೊಂಡು ಟೇಸ್ಟ್ ಎಟ್ಟ ಹಾಕೊಂಡು ವರನೆ ಸ್ಟ್ರಾಂಗ್ ಹಾಕೊಂಡು ಅಂಡ್ ಹೆಲ್ತ್ಗೆ ಅಂಚ ಇನ್ನು ಮ್ಯಾಂಗೋ ಜ್ಯೂಸ್ ಸರ್ ಇನ್ನೆಂಕಲು ದೊಡ್ಡಬಳ್ಳಾಪುರ ಬ್ಯಾಂಗ್ಳೂರ್ದು ಎಂಕುಲೇ ಕುಕ್ಕೋದು ಕೊಯ್ತದಕ್ಕಂತದ್ದು ಪರಂದ ಅದು ಜ್ಯೂಸ್ ಮಾಡ್ಕೊಣ ದಯಗಾದ ಎಂಕುಲು ಅಂಚ ಮಾಡ್ಕೊಂಡ ಜನರಲ್ ಅದೇ ಕುಕ್ಕುನುಂಡಲ್ಲಿ ಎಂಕುಲೇ ಸ್ವಲ್ಪ ಕೋಲಾರ ಮಾರ್ಕೆಟ್ ಮಾತ್ರ ಕೋಲಾರ ಮಂಡಿ ಪಕ್ಕ ಶ್ರೀನಿವಾಸಪುರ ಮಂಡಿ ಹೈಯೆಸ್ಟ್ ಕುಡ್ಲಾಗ ಬರ್ಕೊಂಡು ಶ್ರೀನಿವಾಸಪುರ ಮಂಡಿ ಹಿಡಿದು ಅದಕ್ಕೆ ಪೋನಾಗ ರಾತ್ರಿ ಅಲ್ಪ ಕಾಯಿ ಕುಕ್ಕೊಂಡು ಬೈಯಾಗ ಫುಲ್ಲು ಫುಲ್ ಬತ್ತದಲ್ಪ ಕಲೆಕ್ಟ್ ಹಾಕೊಂಡು ಅಪ್ಲು ಮಂಡಿ ರಾಶಿ ಅಂತ ಗೆತ್ತನೇರಿ ಕಲೆಕ್ಟ್ ಮಾಡ್ಬೇರೆ ರಾತ್ರಿ ಲಾರಿಗೆ ಲೋಡ್ ಹಾಕೊಂಡು ಲೋಡ್ ಆನಾಗ ಕೆಮಿಕಲ್ ಸ್ಪ್ರೇ ಹಾಕೊಂಡು
ಬೊಕ್ಕ ಆಯ್ತು ಕಾರ್ಬೈಟ್ ಬಂದು ಇದು ಬಿಡ್ಬೇರೆ ಕಾರ್ಬೈಟ್ ಇದು ಟಾಪ್ ಎಲ್ಲ ಮುಚ್ಚಿದ್ರೆ ಕಾಂಡೆ ನೆಟ್ಟೆ ಬಂದಾಗ ಪೂರ ಕುಕ್ಕು ಬಂದು ದುಪ್ಪುಂಡು ಪೂರ ಒಂದೇ ಬೊಕ್ಕಲೆ ನಾದ ಪಂಡ ಒಂದೇ ಲೆಕ್ಕ ಕಲರ್ ಇಡೀ ಲಾರಿ ಎರಡ ಒಂದೇ ಟ್ರೇ ಎತ್ತಾಡ ಪೂರ ಟ್ರೇ ಒಂದೇ ಕಲರ್ ಉಪ್ಪುಂಡು ಬ್ಯಾಗ್ ಬಂದು ಅವು ಅಂಚ ಸ್ಪ್ರೇ ಆಯ್ನೆಟ್ಟು ಆಮ್ರಪಳ್ಳಿ ಎಂದು ಆಮ್ರಪಳ್ಳಿ ಬೊಕ್ಕ ಮಲ್ಲಿಕ ಅವೇನು ಕುಕ್ಕುನು ಯೂಸ್ ಮಾಡ್ಪ ಮಲ್ಲಿಕ ಲಾಯ್ಕ ಆಮ್ರಪಳ್ಳಿ ಇದು ಕಾಸ್ಟ್ಲಿಸ್ಟ್ ಕುಕ್ಕು ಮುಲ್ಪ ಮಾರ್ಕೆಟ್ ಸಾಧಾರಣ 250 rupees ಪರ್ ಕೆಜಿ ಅವೇ ಕುಕ್ಕು ಎಂಕಲ್ ಯೂಸ್ ಮಾಡ್ಪ ಎಂಕ್ಲಿಗೆ ಅಲ್ಪ ಹೋದು ಕಾಣತ್ತಂಡ ಎಂಕ್ಲಿಗೆ ಒಂದು ಬೆನಿಫಿಟ್ ದಾದ ಪಂಡ ಎಂಕುಲು ದಾಲ ಕೆಮಿಕಲ್ ಪಾರ್ಟ್ ಪರಂದಾದ ಪಂಡ ಸಮಾಧಾನ ಎಂಕುಲು ಕಂತಂಡ ಎಂಕುಲು ಕಣಾನಗ ಸಾಧಾರಣ ಒಂದು ಕ್ವಿಂಟಲ್ ಲೆಕ್ಕಡ ಟನ್ ಲೆಕ್ಕಡ ಕಣಪ್ಪ ಟನ್ ಲೆಕ್ಕಡ ಕಂತದ್ದು ಫುಲ್ ಬುಡ್ಪಾದ ಪಾಡ್ದು ಐಟ್ ಪಂದೊಂದು ಬತ್ತಿಲ ಕಾನೆ ಎಂಕುಲು ಜ್ಯೂಸ್ ಮಾಡ್ತಂದು ಹೋಗಪ್ಪ ಎಂಕ್ಲಿಗೆ ಸಾಧಾರಣ ಹೊರ ಕುಕ್ಕು ಕಂತಂಡ ಸಾಧಾರಣ 25 ದಿನ ಬೋಡವು ಖಾಲಿ ಆಯ್ರ ಪರಂದು ಒಂಜಿ ಸಾಧಾರಣ ಒಂಜಿ ವಾರ ಬುಡ್ನಾಗ ಪರಂದರೆ ಸ್ಟಾರ್ಟ್ ಹಾಕೊಂಡು ಒಂಜಿ ಪರಂದೊಂದು ಬರ್ಕೊಂಡು ಸಾಧಾರಣ ಒಂಜಿ 10-12 ದಿನ ಆಗ ಪೂರ ಪರಂದರೆ ಸುರ ಒಂದು ಬರ್ಕೊಂಡು ಒಂಜಿ 25 ದಿನ ಆಗ ಫುಲ್ ಪರಂದ ಎಂಕ್ಲು ಜ್ಯೂಸ್ ಹಾಪ ಎಂಕ್ಲಿಗೆ ಬೆನಿಫಿಟ್ ಲದಾದ ಪಂಡ ಹೊರನ್ನೇ ವರ್ಕ್ ಮಾಡ್ಕೊಂಡು ಬರಡಲ್ಲ ಬೋರುಜಿ ದಿನಕ್ಕೊಂಜಿ 4 ಕ್ವಿಂಟಲ್ 3 ಕ್ವಿಂಟಲ್ ಅಂಚೆ ತಂದು ಪ್ರೊಸೆಸ್ಗೆ ಯೂಸ್ ಮಾಡ್ಕೊ ಅಂಚೆನೆ ಪೈನಾಪಲ್ ಉಂಡು ಬೊಕ್ಕ ಇದು ಲಾವಂಚ ಬೇರೆ ಜ್ಯೂಸ್ ಮಾಡ್ಪ ಅವಲ ಅಂಚನೆ ತಂಪು ಜೀವಾಗ ಬೊಕ್ಕ ಪಾನಕಮ್ಮನ್ನು ಮಾಡ್ಪ ಪಾನಕದ ಲೆಕ್ಕ ಎಡ್ಡೆ ಮುಂಚಿ ಜಿಂಜರ್ ಪೂರ ಪಾಡ್ದು ಜ್ಯೂಸ್ ಮಾಡ್ಪ ಇದು ಪೂರ ಐಟಮ್ಸ್ ಪೂರ ಟೈಮ್ ಒಪ್ಪುಂಡತೆ ಸರ್ ಜನರಲ್ ಅದು ಪೂರ ಟೈಮ್ ಒಪ್ಕೊಂಡು ಕೆಲವು ಸೀಸನ್ ಇದೆ ಕ್ಯಾಶ್ಯೂ ಆಪಲ್ ಜ್ಯೂಸ್ ಮಾಡ್ಪ ಎಂಕಲ್ ಬತ್ತಿ ಕೂಡ್ಲೆ ಮೇರೊಂಜಿ ಜ್ಯೂಸ್ ಕೊಡ್ತೇವೆ ಒಂದೇ ಅದಲೆ ಒಂದು ಕ್ಯಾಶ್ಯೂ ಆ್ಯಪಲ್ ಸ್ಕ್ವಾಶ್ ಯಾನ ಫಸ್ಟ್ ಟೈಮ್ ಇಂಗ್ಲೀಷ್ ಫಸ್ಟ್ ಟೈಮ್ಗೆ ನಾನು ಆಡ ಒಂದು ದಾದಾ ಬಂಡದ ಗೊತ್ತುಂಡು ಒಂದು ಎಂಚಿನ ಗೊತ್ತುಂಡೆ ಗೋಂಕದ ಜ್ಯೂಸು ಭಾರಿ ಲಾಯ್ಕ ಹಾಕೊಂಡಿ ಏನು ಮತ್ತೆ ಕೊರಿಯರತ್ತೆ ಒಂದು ಈರ್ ಕೊರ್ನಾಗ ವಿತ್ ಸ್ವೀಟ್ ಕೊಡ್ತಿರ್ತಾರತ್ತೆ ಐಟೆಂಕ್ಲು ನೀರು ಆ್ಯಡ್ ಮಾಡ್ತದ ನೆಟ್ ವಿದೌಟ್ ಶುಗರ್ ಇಜ್ಜಿ ವಿದ್ ಶುಗರ್ ಪಂಡ ನೆಟ್ ಎಂಕಲ್ನ ಗೇರು ಜ್ಯೂಸ್ ಎಲ್ಲ ಸಕ್ಕರೆ ಮಾತ್ರ ಉಂಡು ಬೊಕ್ಕ ದಾಲ ಇಜ್ಜಿ ಬೊಕ್ಕ ದಾಲ ಕಲರ್ ಎಸೆನ್ಸ್ ವಾವಡ್ ಫ್ಲೇವರ್ ದಾಲ ಪಾಡುಜಿ ಜ್ಯೂಸ್ ಇದು ಗೋಂಕದ ಜ್ಯೂಸ್ ಎಲ್ಲ ಸಕ್ಕರೆ ಉಂಡು ಆಡ ಭಾರಿ ಲಾಯ್ಕಿತ್ತು ದಾದ ಪಂಡ ಸರ್ ಇನ್ನೆಟ್ ಸ್ಪೆಷಲ್ ದಾದ ಪಂಡ ಇದು ಕರ್ನಾಟಕ ಫಸ್ಟ್ ಮಂತ್ ದಿನ ಕ್ಯಾಶ್ಯೂ ಆಪಲ್ ಜ್ಯೂಸ್ ಇಜ್ಜಿನ ಗೋಕು ಯೂಸ್ ಆದ ದಕೊಂತೇರು 100% ಆಲ್ಕೋಹಾಲ್ ಕಂಟೆಂಟ್ ಇಜ್ಜಿ ಕೊಡಂಜಿ ಎಂಚಿನ ಗೊತ್ತನೆ ಗೋಂಕುದ ಜ್ಯೂಸ್ ಪನ್ನ ಜನಕಲ ಮಂಡೆ ಬರ್ಕೊಂಡು ಫೆನಿ ಗೋದ ಫೆನಿ ಆಡ ಒಂದು ಆಲ್ಕೋಹಾಲಿಕ್ ಅತ್ತ ಒಂದು 100% ಆಲ್ಕೋಹಾಲ್ ಕಂಟೆಂಟ್ ಇಜ್ಜಿ ಅವು ಸ್ಪೆಷಲ್ ಅವು ಕ್ಲಾರಿಫೈ ಮಾಡ್ಬೋದು ದಯಮಾಡಿ ಜನಕಲಿಗೆ ಕೆಲ ಮಾತು ಗೊತ್ತಾವು ಎಂಕಲ್ನ ನೆತ್ತ ಬಗ್ಗೆ ಎಂಕಲ್ನ ಇಂಟ್ರೊಡ್ಯೂಸ್ ಮಾಡ್ಕೊಂಡಾಗ ಪೂರ ಪೇಪರ್ ಲೈಕ್ ಡೆಕನರಾಡ್ ಅಂಚಿನ ಇಂಗ್ಲಿಷ್ ಪೇಪರ್ ಕನ್ನಡ ಪೇಪರ್ ಪೂರ ಇಟ್ಲೆಂಕಲ್ನ ಬೈದಿಂದ ಒಂದು ಫಸ್ಟ್ ಟೈಮ್ ಮತ್ತೆ ಎಲ್ಲ ಮಾಡ್ಕೊಂಡು ಫಸ್ಟ್ ಟೈಮ್ ಮಾಡ್ತದೆ ಇನ್ನೂ ಇನ್ವೆನ್ಷನ್ ಅಲ್ಲ ಕತೆ ಇನ್ನು ಎಂಕ್ಲ ಇನ್ವೆನ್ಷನ್ ಪಂಡ ಎಂಕ್ಲ ಶ್ಯಾಮಲ ಶಾಸ್ತ್ರಿ ಪಂಡೈತೆ ಸ್ಟಾರ್ಟ್ ಮಸ್ತ್ ಅಂಚದು 100% ಆಲ್ಕೋಹಾಲ್ ಕಂಟೆಂಟ್ ಇಜ್ಜಿ ಸರ್ ಪಕ್ಕ ಇರೋ ಮಸಾಲದ ಬಗ್ಗೆ ಪನ ಇರ್ತಾರತ್ತೆ ಇಂದು ನೇರಳೆ ಬೀಜದ ಪೌಡರ್ ಸರ್ ಇನ್ನಟ್ಟೆ ಖಾಲಿ ನೇರಳೆ ಬೀಜ ನೋಡತ್ತೆ ಪೌಡರ್ ಮಾಡ್ತೇನೆ ಖಾಲಿ ಬೀಜದ ಪೌಡರ್ ಮಾತ್ರ ಪಕ್ಕ ದಾಲ ಮಿಕ್ಸ್ ಇಜ್ಜಿ ಒಂದು ಡಯಾಬಿಟೀಸ್ ಮತ್ತೆ ಇಂದು ಡಯಾಬಿಟೀಸ್ ದಕ್ಲಕ್ಕೆ ನೇನು ಒಂಜಿ ಸ್ಪೂನ್ ಪಾಡ್ನು ಒಂಜಿ ಲೋಟಗ ಕೊದಿಪವನು ಒಂಜಿ ಲೋಟ ಒಂಜಿ ಸ್ಪೂನ್ ಪಾಡ್ನು ಅರ್ಥ ಪಾರ್ಪುನ ಅದ ಕೊತ್ಪಿ ನೀರಿಗ್ಲ ಪಾಡ್ ಪರಲತೆ ಬೆಚ್ಚೆ ಕೊತ್ಪೊಂದು ದಾಯಪಂಡ ಇದು ಪ್ರಾಪರ್ಟೀಸ್ ಬುಡುಪುನು ಪಂಡ ಆತೆ ಇದಕ್ಕೆ ಸಾಂಬಾರ್ ಪೌಡರ್ ರಸಂ ಪೌಡರ್ ಮಾತ ಮಲ್ಪ ಇವಾಗ ಕಷಾಯ ಪೌಡರ್ ಮಲ್ಪ ಕಷಾಯ ಪೌಡರ್ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಕೊತ್ತಂಬರಿ ಜೀರಿಗೆ ಶುಂಠಿ ಬೊಕ್ಕ ಪೆಪ್ಪರ್ ಅಂಚ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಕಷಾಯ ಪೌಡರ್ ಮಲ್ಪ ಪಕ್ಕ ಜಿಂಜರ್ ಪೌಡರ್ ಮಲ್ಪ ಜಿಂಜರ್ ಶುಂಠಿ ಪೌಡರ್ ಪಕ್ಕ ನೆಲ್ಲಿದ ಪೌಡರ್ ಮಲ್ಪ ನೆಲ್ಲಿದ ಅವು ಇಂಟರ್ನಲ್ ಎಕ್ಸ್ಟರ್ನಲ್ ಹಾಕೊಂಡು ಫೇಸ್ ಪ್ಯಾಕ್ ಮಾಡ್ಕೊಂಡು ಅಂಚೆಗೆಲ್ಲ ಯೂಸ್ ಹಾಕೊಂಡು ಪಕ್ಕ ಇಂಚ ಜ್ಯೂಸ್ ಲೆಕ್ಕ ಮಾಡ್ತದ ಅಂಚಲ ಪರ್ರೆಲ್ಲ ಬಾರಿ ಎಡ್ಡೆ ಅಂದ್ರೆ ಅಪ್ಪೆ ಮಿಡಿಯನ್ ಉಂಡು ಅಪ್ಪೆ ಮಿಡಿಯನ್ ಸರ್ ತೀರ್ಥಹಳ್ಳಿ ಇರ್ದೆ ಪೋದು ಮಿಡಿಯನ್ ಕಣಪ್ಪನ ಅಪ್ಪೆ ಮಿಡಿ ಪನ್ಪುನ ಉಂಡತ್ತೆ ಇಂಚ ಒಪ್ಪುಂಡ್ತಲೆ ಇನ್ನು ಚಟ್ಟೆ ಅದಪ್ಪುಂಡು ಎಂಕ್ಲಾಗ ಇನ್ನು ಒಂಜಿ ಮಿಡಿಕೊಂಡತ್ತೆ ತೀರ್ಥಹಳ್ಳಿ 10 ರೂಪಾಯಿ ಮುಟ್ಟ ಬೂರುಡು 10 ರೂಪಾಯಿ ಅಲ್ಪ ಊರುಡು ಎಂಕ್ಲ ಲ್ಯಾಂಡ್ ಕಾಸ್ಟ್ 12 ರೂಪಾಯಿ ಮುಟ್ಟ ಬೂರುಡು ಇಂದು ನಮ್ಮ ಊರ್ದ ಮಿಡಿ ಇಂಚದಲೆ ಇಂದು ಊರ್ದ ಮಿಡಿ ಶೇಪ್ ಡಿಫ್ರೆನ್ಸ್ ಬರ್ತನತೆ
ಶೇಪ್ ಡಿಫ್ರೆನ್ಸ್ ಉಂಟು ಹಾ, ಅದು shape. ಕಲರ್ ಡಿಫ್ರೆನ್ಸ್ ಇಚ್ಚಿ ಹಾ. ಕಲರ್ ಕೆಲವು ಸರಿ ಒಪ್ಪುಂಡು ಹ್ಮ್. ಶೇಪ್ ಡಿಫ್ರೆನ್ಸ್ ಅದು ಸರ್ ಇದು ಶೇಪ್ ಡಿಫ್ರೆನ್ಸ್ ಉಂಟು ತುಲೆ ಇಂಚ ಒಪ್ಪುಂಡು ಹಾ. ಬೊಕ್ಕೊಂಜಿ ಜೀರಿಗೆ ಮೆಡಿ ಬರ್ಪುಂಡು ಹಾ. ಈಗ ಜೀರಿಗೆ ಮೆಡಿ ಬರ್ಪುನ ಸಾಧಾರಣ ಇಂಚೆ ಒಪ್ಪುಂಡು ಹ್ಮ್. ಆಣದ ಟೇಸ್ಟ್ ಅಲ್ಟಿಮೇಟ್ ಸರ್ ಹ್ಮ್. ಇರು ಇನ್ನೇನು ಒಂಜಿ ಕಾಲು ಇಂಚನೆ ಆಗ್ಗ್ಯಾರಡಲ್ಲ ಹ್ಮ್. ಇರಗೆ ಬೊಕ್ಕ ರಾತ್ರಿ ಮುಟ್ಟಲ್ಲಿ ಇರಗೆ ತೇಗು ಬಂದಾಗೊಂಡತೆ ಹಾ. ಬರ್ಪುಂಡತ ನಾನು ನೆತ್ತನೇ ಪರಿಮಳ ಮಿತ್ತು ಬರ್ಪುಂಡು ಬರ್ಪುಣ ಬೊಕ್ಕಂಚನೆ ಇನ್ನು ನಮ್ಮ ಲೋಕಲ್ ಊರ್ದ ಮಿಡಿ ಉಳ್ದ ಮಿಡಿ ಊರ್ದ ಮಿಡಿ ಹಾ. ಇಂಚನೆ ದಿಕ್ಕನ ಲೋಕಲ್ ಮಿಡಿ ಹ್ಮ್ ಮಿಡಿ ಇಂದು ಹ್ಮ್ ಬೊಕ್ಕಂಚನೆ ಲೆಮನ್ದ ಮಲ್ಪ ಹ್ಮ್ ಬೊಕ್ಕ ಕುಕ್ಕುದ ಮಲ್ಪ ಬೊಕ್ಕ ಕರಂಡೆಕಾಯಿದ ಮಲ್ಪ ಹ್ಮ್ ಕರಂಡೆಕಾಯಿ ಹ್ಮ್ ಬೊಕ್ಕ ಇಂದು ಲೆಮನ್ ಸ್ವೀಟ್ ಇಂದು ಮಲ್ಪ ಸರ್ ಆ್ಯಕ್ಚುಲಿ ಒಂದು ಎಂಕ್ ತಿನ್ಪತ್ತೇರು ಬನ್ನಾಗ ಬತ್ತಿ ಬಕ್ಕ ಒಂದು ಭಾರಿ ಲಾಯ್ಕ್ ಆದಿತ್ತು ಭಾರಿ ಲಾಯ್ಕ್ ಆಗ್ತದೆ ಫಸ್ಟ್ ಟೈಮ್ ಒಂದು ಸ್ವೀಟ್ ಖಾರ ಸಾವರ್ ಟೇಸ್ಟ್ ಉಂಡತೆ ಅಂದೆ. ಖಾರ ಪುಲಿ ಪಕ್ಕ ಚೀಪೆ ಚಿಪ್ಪೆ ಪೂರೆಲ್ಲ ಉಪ್ಪು ನಂಚಿತ್ತಿನ ಒಂದು ಉಪ್ಪಟ್ ಅಂದೆ. ಒಂದು ಚಪಾತಿ ದೊಡ್ಡ ಭಾರಿ ಲಾಯ್ಕ್ ಹಾಕೊಂಡೆ ಚಪಾತಿ ಚಪಾತಿ ದೋಸೆಗೆ ಮತ್ತೆ ಭಾರಿ ಲಾಯ್ಕ್ ಹಾಕೊಂಡ ನೆಟ್ಟೆ ಬೊಕ್ಕ ಲಿಂಬೆದ ಕುಕ್ಕುದೆಲ್ಲ ಲೆಮನ್ ಸ್ವೀಟ್ ಉಂಡು ಹಾ. ಸಾರಿ ಕುಕ್ಕುದೆಲ್ಲ ಮ್ಯಾಂಗೋ ಸ್ವೀಟ್ ಅದು ಪಿಕ್ಕಲ್ ಮಲ್ಪ ಬೊಕ್ಕ ಇದು ಹಾ. ಲೆಮನ್ ಪ್ಲೇನ್ ಹಾ. ಇದಟ್ಟು ಶುಂಠಿ ಕಾಯಿ ಮುಂಚಿ ಮತ್ತೆ ಪಾರ್ದು ಹ್ಮ್. ಉಪ್ಪಡ್ ಮಲ್ಪ ಪಂಡ ಮಸಾಲೆ ಕಮ್ಮಿ ನೆಟ್ ಅಂದೆ. ಹಾಂ ಅವರಿಗೆ ಈ ಜ್ವರ ಬತ್ತಿನ ಮತ್ತೆ ಭಾರಿ ಐಟಮ್ ಸರ್ ಭಾರಿ ಟೈಪ್ ನಾನು ಕಂಚಿ ಮಾಡ್ತಾರೆ ಹ್ಮ್. ಐಟಮ್ ಬೊಕ್ಕ ಮಸಾಲೆ ಅಡಿಂದು ಮಸಾಲೆ ಪಾಡ್ದು ಹ್ಮ್, ಮಸಾಲೆ ಪಾಡ್, ಹಾ. ಲೆಮನ್ ಮಸಾಲ ವಿತ್ ಮಸಾಲೆ ಅಂದೆ ಹಾಂ ಹಾಂ ಇದು ಪೆಜಕಾಯಿ ಇಂದು ಹಾಂ ಇಂದಿರುಗೆ ಪೆಜಕಾಯಿ ಪಂಡ ಈ ಕಾಡಿಡು ಮತ್ತೆ ಉಪ್ಪು ಕಾಡು ಹೆಚ್ಚಾದ. ಮಾತಾಪಣ ನಂಗೆ ಮತ್ತೆ ಗೊತ್ತುಂಟು ಕೆಲವು ಜನಕ್ಕೆ ಗೊತ್ತಾವಂದು. ಗೊತ್ತಾವಂದು ಹಾ. ಪೆಜಕಾಯಿ ಪಂಡ ಕನ್ನಡ ಕನ್ನಡ ಹೆಬ್ಬಲಸು ಇಂಗ್ಲಿಷ್ ವೈಲ್ಡ್ ಜಾಕ್ ಫ್ರೂಟ್ ವೈಲ್ಡ್ ಜಾಕ್ ಫ್ರೂಟ್ ಅಂಚ ಮಾತ ಮಾಡ್ತಾರೆ ಇದು ಕುಕ್ಕುದ ಹ್ಮ್. ಇಂದಿರಿಗೆ ಮಸಾಲೆ ಡಿಫ್ರೆನ್ಸ್ ತೋಜಲಿ ಆಹಾ. ತೋಲಿ ಇನ್ನು ಇಂಚ ಉಂಡು ಮಸಾಲೆ ಇಂದಟ್ಟೆ ಇನ್ನು ಫ್ರೈಡ್ ಮಸಾಲ ಅಂದು ತುಲೆ ಮಸಾಲೆ ಸೇಮ್ ಮಸಾಲೆ ದಾಲ ಚೇಂಜಸ್ ಐತಿ ಒಂಜಿ ಮಾತ್ರ ಡ್ರೈ ರೋಸ್ಟ್ ಮಲ್ದಿನ ಹಾ. ಬೊಕ್ಕ ಒಂಜಿ ಡ್ರೈ ರೋಸ್ಟ್ ಮಲ್ಪ ಇಂದೆಂಕ್ಲ ಸ್ಪೆಷಲ್ ದಾದ ಪಾಂಡ ಸರ್ ಇಂಕ್ಲ ಉಪ್ಪಾಡಿಗೆ ಇಂಕಲು ಹಾ. ಆಯಿಲ್ ಪ್ರಿಸರ್ವೇಟಿವ್ ವಿನಿಗರ್ ದಾಲ ಪಾಡು ಅವು ವಿಶೇಷ ಮಾರ ದಾಯಪಂಡ ಉಪ್ಪಡ್ ಓಕೆ ವಿನೆಗರ್ ಪಾಡನ್ನ ಉಪ್ಪಡ ಗೊತ್ತುಂಡು ನಮ್ಮ ಊರುಡು ಮತ್ತೆ ಮಲ್ಪ ಆಡ ಆಯಿಲ್ ಪಾಡನ್ನ ಉಪ್ಪಡ್ ಯಾನಿ ಇನಿಮುಟ್ಟೆಗೆ ಹಾಂ ನೆಟ್ಟು ಚೂರಾಂಡಲ ಆಯಿಲ್ ಉಂಡತು ಚೂರ್ಲ ಆಯಿಲ್ ಇದ್ದಿತ್ತಲೆ ಚೂರ್ಲ ಈ ಜನರಿಗೆ ಹಾ. ಸಾಧಾರಣ ಒಂದು ಕಾಲಿಂಚು ಹಾ. ಎಣ್ಣೆ ನುಂತವೇರೆ ಹಾ. ಬೊಕ್ಕ ಕೆಲವು ಚಟ್ನಿ ಐಟಮ್ ಮತ್ತೆ ಮತ್ತೊಂದಿತ್ತ ಹಾ. ಅವು ಫ್ರೀ ಉಪ್ಪುನಾಗ ಕೆಲವು ಬೊಕ್ಕ ಕೆಲವೆಲ್ಲ ಏಪಲ ತಿಕ್ಕು ಜೊತೆ ಏಪಲ್ ಪೂಜೆ ಏಪಲ ಪೂಜೆ ಎಂಚ ಕೆಲವು ಹಾ. ಹಪ್ಪಳ ಸಂಡಿಗೆ ಮತ್ತೆ ಮಲ್ಪ ಹಾ. ಅವೆಲ್ಲ ಮರಿಯಾಲ ಹಾ. ಬೇಲೆ ಕಮ್ಮಿ ಉಪ್ಪುನಾಗ ಹಾಂ ಫ್ರೀ ಉಪ್ಪುನಾಗ ಮಲ್ಪ ಮಲ್ಪ ಅಂಚಿನ ಪ್ರಾಡಕ್ಟ್ಸ್ ಮಾತ್ರ ಎಂಕ್ಲ ಬರ್ಪಿಟಿಂಗ್ ಆಗಸ್ಟ್ 5 ಆಜೆಗೆ ಹಾ. ಬಾಳಂಬಟ್ ಹಾಲ್ ಗಣಪತಿ ದೇವಸ್ಥಾನದ ಕೈತಲ್ಲ ಹಾ. ಬಾಳಂಬಟ್ ಹಾಲ್ ಕುಡ್ಡಾದ ಇಂಕ್ಲ ತಿಂಡಿ ಹಬ್ಬ ಅನ್ನೊಂದು ಮತ್ತೊಂದಿಲ್ಲ ಲೊಕೇಶನ್ ಕೋಆರ್ಡಿನೇಟ್ಸ್ ಡಿಸ್ಟ್ರಿಬ್ಯೂಷನ್ ಮಾಡಿ ಐಟ್ ಎಂಕಲ್ನ ಉದ್ದೇಶಿತ ಪಂಡ ಮುಂಚಿ ಎಂಕಲ ಲೆಕ್ಕನೆ ಪಂಡತೆ ಎಂಕಲ ಫಸ್ಟ್ ಮಾತ್ರ ನಂಚನೆ ಕೆಲವು ಸ್ಟಾಲ್ ಐಟ್ ನೆಕ್ ಮತ್ತೆ ಬರಬಹುದು ಎಂಕಲ ಪ್ರಾಡಕ್ಟ್ಸ್ ಮಾರುವಂತ ಅಂಚನೆ ಕೆಲವು ಇಲ್ಲಡೆ ಮತ್ತದು ಮತ್ತದ ಐಟಮ್ ಮತ್ತದ ಅಕ್ಲಿಗೆ ಓಲ್ ಮಾರ್ಕೆಟ್ ಮಾಡ್ಕೊಂಡು ಬಂದು ಗೊತ್ತು ಪೂಜೆ ಅಂಚನೆ ಕೆಲವು ಮಾರ್ಕೆಟ್ ಮಾಡ್ಕೊಳ್ಳೋದು ಅವಕಾಶ ಹಾಕೊಂಡು ಪ್ರಾಸ್ಪೆಕ್ಟಿವ್ ಕಸ್ಟಮರ್ ಪಕ್ಕ ಪ್ರಾಸ್ಪೆಕ್ಟಿವ್ ಪ್ರೊಡ್ಯೂಸರ್ ಹಂಗಲ್ಲ ಒಂಜಿ ಒಂದು ಕನೆಕ್ಷನ್ ಅದಕ್ಕೆ ಮಾರ್ಕೆಟ್ ಡೆವಲಪ್ ಆಗ್ತದೆ ಅಲ್ಪ ಬರ್ತದೆ ಆಗ್ಲ ಮಾರ್ಕೆಟ್ ಮಾಡ್ತದೆ ಕಸ್ಟಮರ್ ಆಗ್ಲಿ ಟಚ್ ಆಗ್ತದೆ ಇದು ಎಂಗ್ಲೆಗ್ ಲಂಚನೆ ಅಂಗಡಿಗೆ ಕೋತಿದ್ದೆ ಕೇಂದ್ರ ಅಂಗಡಿಗೆ ಇಂಚೆ ಬರ್ತದೆ ಬಣ್ಣ ಕಸ್ಟಮರ್ ಬರ್ತದೆ ಕೇಂದ್ರ ಅಕ್ಲ ಅಂಗಡಿಗಳ ಪ್ರತಿ ಪೂಜೆ ಮಾಡ್ತೇವೆ ಬರಲಿ ಸರ್ ಸಿಟಿ ಮಾರ್ಗ ಬಸ್ ಸ್ಟ್ಯಾಂಡ್ ಕೈತಲ್ಲ ನೆಕ್ಸ್ಟ್ ನಮ್ಮ ತರ ಪ್ರಾಡಕ್ಟ್ಸ್ ಖಂಡಿತ ಬರಲಿ ಅಂಚ ಬರ್ತದ ನಿಕ್ಲ ಈ ವಿಡಿಯೋದ ಶೇರ್ ಮಾಡ್ತೇವೆ ಮತ್ತೆ ನಾನಾ ಜನಕ್ಲಿಗೆ ಗೊತ್ತಾವಾಡು ಜನಕ್ಲಿಗೆ ಗೊತ್ತಾವಾಡು ಆಯ್ನಾರು ಜನಕ್ಲು ಬರಾಡು ಬರೆದಾಲ ಬಂಗೈತಿ ಲಿಂಕ್ ಅವ್ರದ್ದು ಡಿಸ್ಕ್ರಿಪ್ಷನ್ ಕ್ಲಿಕ್ ಮಾಡ್ಕೊಂಡು ಬರೋದು ಸೀದಾ ಬೆಲೆ ಸರಿ ನಿಮಗೂ ತುಂಬ ಧನ್ಯವಾದಗಳು ನೀವು ನಮ್ಮ ಸಂಸ್ಥೆಗೆ ಬಂದು ನಮಗೆ ಸಹಕಾರ ನೀಡೋದಕ್ಕೆ ನಿಮಗೂ ತುಂಬ ಧನ್ಯವಾದಗಳು ನಿಮ್ಮ ಚಾನಲ್ ಸಹ ತುಂಬ ಸಬ್ಸ್ಕ್ರೈಬರ್ ಆಗಿ ಮತ್ತು ನೀವು ತುಂಬ ಇದರಲ್ಲಿ ಸಬ್ಸ್ಕ್ರೈಬರ್ಸ್ ಎಲ್ಲ ಆಗಿ ಒಳ್ಳೆಯ ಇದಾಗಿ ನಮ್ಮ ಸಂಸ್ಥೆ ಒಳ್ಳೆಯವರು ಒಳ್ಳೆಯ ಮಾಡಿ ಚೆನ್ನಾಗಿ ಹಾಗೆ ನಮ್ಮ ಊರಿನಲ್ಲಿ ಮ್ಯಾಂಗ್ಳೂರಿನಲ್ಲಿ ಉಡುಪಿಯಲ್ಲಿ ಕರ್ನಾಟಕದಲ್ಲಿ ಭಾರತ ದೇಶದಲ್ಲಿ ಎಲ್ಲ ಪ್ರಸಿದ್ಧಿ ಬಿಟ್ಟು ಇವತ್ತು ಅಭಿವೃದ್ಧಿ ಆಗಲಿ ಅಂತ ದೇವರ ಪ್ರಾರ್ಥನೆ ಮಾಡಿ ನಿಮಗೆ ಒಳ್ಳೆಯದಾಗಿದೆ ಒಳ್ಳೆಯದಾಗಲಿ ನಿಮ್ಮಿಂದ ಸಮಾಜಕ್ಕೆ ಒಳ್ಳೆ ಕೆಲಸ ಮಾಡ್ತಾ ಇದ್ದೀವಿ ಥ್ಯಾಂಕ್ ಯು प्रकाश अरे मस्त थँक्स म्हणजे अवकाश मात्र ಅವೇ ನಮಕ್ ಜನಕುಲ ಮಿತ್ತ ಪೂರ ಜನಕುಲ ಮಿತ್ತನ ಒಂದು ರೆಸ್ಪೆಕ್ಟ್ ಆಡ ಎಲ್ಲ ಉದ್ಯಮಿ ರೆಸ್ಪೆಕ್ಟ್ ಒಂದು ಲೆವೆಲ್
ಅದಾಯ ಪಂಡ ಉದ್ಯಮಿನಕ್ಕಲು 4 ಜನಕ್ಕೆ ಉದ್ಯೋಗ ಕೊಡ್ತೀನಿ ಅನ್ಸುತ್ತೀನಿ ಅಂಚನೆ ಭಾರಿ ಖುಷಿ ಅಂದ್ರೆ ಅಂಚನೆ ಪ್ರಕಾಶ್ ಇರ್ಲಕ್ಕ ಮಸ್ತ್ ಜನ ಉದ್ಯಮಿನಕ್ಕಲು ನಮ್ಮ ತುಳುನಾಡು ಬರಡು ಪಂಡದ ನಮ್ಮ ಬಯಕುವ ಅವತ್ತಂದೆ ಪ್ರಕಾಶ್ ಇಲ್ಲ ನನಲಾದ ಮಿತ್ತುಬೋದು ನನಲಾದ ಜನಗಳಿನ ಈ ಒಂದು ದುಂಪೋದೆ ಕಂಡದು ಆಶಿಸುವ ಮಸ್ತ್ ಥ್ಯಾಂಕ್ಸ್ ಅಂಚಾದ್ರೆ ಇನ್ನೊಂದು ಮತ್ತೊಂದಿಲ್ಲ ನಿಕ್ಲ ಜನ ಸಹಕಾರಕ್ಕೆ ನಿಕ್ಲೆಲ್ಲ ಮಸ್ತ್ ಉಪಕಾರನೆ ಅಂಚನೆ ಪ್ರಕಾಶ್ ಅವರಿಗೆ ಎಡ್ಡೆ ಅವಾರ್ಡ್ ಅಂಚನೆ ನಿಕ್ಲೆಲ್ಲ ಎಡ್ಡೆ ಅವಾರ್ಡ್ ಪಕ್ಕ ನಿಕ್ಲು ಡೆಫಿನೆಟ್ಲಿ ಆ ವೆಬ್ಸೈಟ್ ಚೆಕ್ ಮಾಡ್ಲೆ ಪಕ್ಕ ಆರ್ಡರ್ ಮಾಡ್ಲೆ ತಿಕ್ಕಿದ ಸೊನ್ನೆ